ಮರ್ಯಾದಿಜ್ಜಿ ಮರ್ಯಾದಿಜ್ಜಿ ಅಪ್ಪೆ ಕೊಂಚ ಮರ್ಯಾದೆ ಕೊರ್ಚಿ ಅವ ಎನ್ನ ಫೋಟೋ ಎತ್ತೀನಿ. ಬಾಳೆಯಲ್ಲಿ ಇದ್ದಿರ ಬರೀ ಆಟ ಸಾಮಾನು ಇಜ್ಜಿ ಅವು ಬೇತೆ. ಸಾಮಾನ್ ಬೋಡತ್ತ. ಸಾಮಾನ್ ಇಜ್ಜಿ. ಮಕ್ಕಳೇ ಬತ್ತದ ತಿನ್ಬಿದ. ಅವ್ನು ಪೊಗ್ಗೆ ರೆಡಿ ಚಾ ಉಂಡಿಗೆ ಬರ್ದವ್ರಿಗೆ ಅಂದೆ. Hi, welcome back to B K Krishan YouTube channel. ಮಾದರಿಗಳ ನಮಸ್ಕಾರ, ಗುಡ್ ಈವ್ನಿಂಗ್. ನಮ್ಮ ಪೂರಿಕಲ್ಲ ಒಟ್ಟಿಗೆ ದೂರ ಬಿದ್ದಾಡ್ನಿ ದೇವಸ್ಥಾನಗ ಹೋಲು ಕಟೀಲ್. ಚಿಪ್ಪಾರ್ ಮಗ. ಚಿಪ್ಪಾರು, ಎಸ್, ಚಿಪ್ಪಾರದ ಬ್ರಹ್ಮ ಕಲಶೋತ್ಸವ. ಸೊ ಅಡಿಗೆ ಎಂಕಲಿತ್ತೆ ಪಿದಾಡೊಂದುಲ್ಲ. ಅಂಚ ಮಾತ ರೆಡಿ ಆತಿರು, ಪೂರ ಎಲ್ಲ ರೆಡಿ ಆತಿರು. ನಮ್ಮ ಫ್ಯಾಮಿಲಿ ಸಮೇತ ಚಿಪ್ಪಾರು ಬ್ರಹ್ಮ ಕಲಶೋತ್ಸವಗೆ ಪೋವೊಂದುಲ್ಲ. ಅಂಚನೆ ಇಂಜಿ ಸಾಂಗ್ ರಿಲೀಸಿಂಗ್ ಸೆರೆಮನಿಲುಂಡು, ಕೊಂಚ ಡ್ರಾಮಾ ಉಂಡು. ಸೊ ಮಾತ ತೂದು ಬರಡೊಂದು ಪ್ಲ್ಯಾನ್ ತೂವೊಡಿ ಎಂಚ ಮಾತ ಆಪುನೊಂದು. ಅಲ್ಲೊಮ್ಮೆ ಫೋಟೋ ತೆತ್ತೀನಿ. ಈ ಭಯಂಕರ ಅಂಬೆ ಅವ ಎನ್ನ ಫೋಟೋ ತೆತ್ತೀನಿ. ಡಾರ್ಲಿಂಗ್ ಚಾಯ್ತು ದಾಣುಕೋಡೆ. ಆಯ್. ದನಕೋಟೆ ಬಾರಿ ಅಪರೂಪ. ನಾವೆಲ್ಲ ಫುಲ್ ಆನ್. ಆ್ಯಂಡ್ ಅಮ್ಯತಿಗೆ ರೆಡಿ ಆ್ಯಂಡ್ ಸುಂದರಕ್ಕ ಆ್ಯಂಡ್ ನಿರಂಜನ್ ಕುಲಾಲ್ ಆಲ್ಸೋ ರೆಡಿ. ಮಾತೆಲ್ಲ ರೆಡಿ ಆತಿರಿ. ಪಿ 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 P P ಈ ಫೋಟೋ ದೆತ್ತಿ ಫುಲ್ ಅನ್ಬೋಣ. ದೆಪ್ಪು ದೆಪ್ಪು ಕುಲ್ಲೆ ರಾಯ್ಜಿ. ಮಲ್ಲಿಕ ನೀ ಅಮ್ಮ ತಮ್ಮೆ. ಮರ್ಯಾದಿಜ್ಜಿ ಮರ್ಯಾದಿಜ್ಜಿ ಅಪ್ಪೆ ಕೊಂಚ ಮರ್ಯಾದೆ ಕೊರ್ಚಿ. ಸೊ ರೆಡಿ ಆಯಾ ಅಂಚರಣ ಪಿದಾಡ್ನು. ಈ ಓಡೆ ಮಾರ ಚಪ್ಪಲ್ ಇಜ್ಜಾ? ಚಪ್ಪಲ್ ಆಡೋನು, ಚಪ್ಪಲ್ ನಿನ್ನ ಚಪ್ಪಲ್ ಆಡ್ಚಾ ಪಾಡೋನು ಪೋ. ನಮ್ಮ ಚೈತು ಫಿಶಿಂಗ್ ಪಿದಾಡಿಯಲ್ಲಿ ನಮ್ದು ಫಿಶಿಂಗ್ ಓಲ್ದಿಲ್ಲ ಸೈಡ್. ನಿರಂಜನ್ ರೆಡಿ, ಮಾತೆಲ್ಲ ರೆಡಿ ಆಯ್ತು. ಜನ ಬರ್ನು. ಚಪ್ಪಲ್ ಪಾಡ್ನ ಬೇಲ ಒಂದು. ಮೇನ್ ಅಟ್ರಾಕ್ಷನ್ ಉಂಡು ಐಜಿ ಚಪ್ಪಲ್ ದೂಮಿ. P P P P P P P P P ರ ರ ರ ರ ಲಾ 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 ಲಾ. ಒಂದು ಪದ್ಯನ ಪೂರಕ್ಕೆ ಒಂದು ಪದ್ಯ ಓಡಂದು ಇಡೀ ದೊಂಕೊಂದು ಮಾರಾಯ, ಇಡೀ ಸೀಟ್ ಇಡು ಪೂರ ದೊಂಕೊಂದು. ಆ ಮಣ್ಣಾಯಿನೇ ಅವಳು ಮೆನ್ನ ತರುಚಿ ತಿರ್ಚು ತಿರ್ತು ಮಣ್ಣು ತೂಲ ಅಲ್ಪ ಆಯ್ನಿ ನಿಂಡೆ ಏರು ಚಪ್ಪಲ್ ಮಾತ ಪಾಡೊಂದು ಇಡೀ ಮಣ್ಣು ಅಂತ ಮರ್ರನಿ ಮಿತ್ತು ಬರ್ತು ಸೀಟದ ತಿರ್ತು ಉಂಟು. ತೆರ್ತ್ಕೊಲ್ ತಿರ್ತು ಬಾ. ಜೋಡು ಕಾರು ತಿತ್ತಿಲ್ಲ. ಪಟ್ಟದಯಗಲನ್ನಟ್ಟು ಸ್ಥಿತಿ ಬರು ನರಮಾಣಿ. ಓ ಪದ್ಧತಿ ಎರಿಜಿ ಪದ್ಧತಿಗಳಿಕ್ಕಿಲ್ಲ. ಕುಲಿ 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 ಬೋರ್ಚ್ ಬೋರ್ಚ್. ಆಜ್ ಗಂಟೆ ಅಂಡ್ ಬೊಕ್ಕ ಅವ್ಳು ಆರು ಕಾತರಿ ತಂತಿರ್ದಾರೆ ಬರ್ತಾರೆ. ಪಂಡೆ ಅವಳು ಕುಳ್ಳಿಯಾರ. ಫುಲ್ ನಡುಕು ಪ್ರೆಸ್ಸಂ ಪ್ರೆಸ್ಸಂ. ಜಪ್ಪನ ಬಾಗ. ಫುಲ್ ಪ್ರೆಸ್ಸಂ ಫುಲ್. ಜಪ್ಪನ. ಪ್ರೆಸ್ ಒಂದು ಬರಿಯರ್ನ. ಅಡಬಾರ ಕುಳ್ಳಿಯಾರ ಜನ ಉಂಟು. ಫುಲ್ ಪ್ರೆಸ್ ಆಯ್ತು ಬರೋದು. ಮೂರು ಸೀಟ್. ಅವರ ಲಾಕ್ ಮಂತುಂಟು. ತಿರುಗುದು. ಅವರ ಒಯ್ತು ಪಾಡ್ತಾರೆ. ಅವಳು ಅವಳು ಪೋಂಡ ಅವಳು ಕುಳ್ಳಿಯಾರ ಅಪ್ಪಾಜಿ. ಕುಲ್ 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 ಬೋರ್ಚೆ ಫುಲ್ ಫುಲ್ ನಡುಕು ಫುಲ್. ಫುಲ್ ಫಸ್ಟ್ ಪ್ರೆಸ್ ಮಾಡ್ತಾನು ಕ್ಲೀನ್ ಪ್ರೆಸ್ ಮಿತ್ ಕ್ಲೀನ್ ಪ್ರೆಸ್ ಪ್ರೆಸ್ ಇತ್ತ ಒಯ್ಪು ಪ್ರೆಸ್ ಮಾಡ್ತು ಒಯ್ಪು ಪ್ರೆಸ್ ಮಾಡ್ತು ಒಯ್ಪುದಿ ಪ್ರೆಸ್ ಮಾಡ್ತು ಸೆಟ್ ಅನ್ ಬಂದಾಗ ಒಯ್ಪು ಎದುರು ಒಯ್ಪು ಒಂದೊಂದು ಗುಳ್ಳೆಗೆ ಪ್ರೆಸ್ ಮಾಡ್ತದೆ ಲಾಕ್ ಆಂಡ್ ಲಾಕ್ ಆಂಡ್ ಅದೇ ಚೆನ್ನಾಗಿದೆ. ಹಾಂ ಓಲು ಓಲು ಉಜ್ಜ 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 ಸನ್ಲೈಟ್ ತೊಲ ಸನ್ಲೈಟ್ ಎಂಚ ಉಂಡು ಮೂಸುಂಟು ಕಾಕುನು ಸನ್ಲೈಟ್. ಮಂಜಲ್ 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 ಇಂದಾ ಪೂರಿಕ್ನ ಸಾಲೆ ಪೋಂಡ ಪೂರಿಕ್ನ ಸಾಲೆ ಇನ್ನ ಸಾಲೆ ನಾವು ಅಂದ ದಾಯ ಬೀಳ್ತಿದ್ದೀನಿ ದಾಯ ಬೀಳ್ತಿದ್ದೀನಿ. ಮತ್ತೆ ಎಂತ ಸಿಲ್ಲ ಹೇಳ್ಬೇಕು. ಎಂತ ಮಾರ ನೀವು? ನಾನೆಂತ? ನೀವು ಹೇಳ್ಬೇಕು. ನಾವೆಂತ ಹೇಳುದು? ನೀವು ಹೇಳ್ಬೇಕು, ಹಿಂದೆ ಕೂತ್ಕೊಂಡು ಅವ್ರು ಹೇಳ್ಬೇಕು. ನಿಮ್ಮದು. ನಂದೆಂತ? ಎಲ್ಲೆಲ್ಲಿ ಹೋಗಿದ್ದೀವಿ? ಎಲ್ಲಿಗೆ ಹೋದೆ? ಎಲ್ಲಿಗೆ ಹೋಗ್ಲಿಲ್ಲ. ಪಾಸ್ ಆಗಿದ್ದಾರೆ. ಎಂತ ಪಾಸ್? ದಿಗ್ಗಾತೆ. ಎಂತ ಸಹ ಪಾಸ್ ಇಲ್ಲ. ಅದಕ್ಕೆ ದಾದ ಬರುಂಡು. ಹೋಲು. ನಮ್ಮ ತುಂಡ. ನಮ್ಮ ತುಂಗ ಹೋಲು. ಪಾರಡಿ. ಹೆಂಗ್ ತಾನೆ ಗೊತ್ತು? ವ್ಯೂ ಪಾಯಿಂಟ್, ವ್ಯೂ ಪಾಯಿಂಟ್ ನಮ್ಮ ಬಟ್ಟಿ ಬದವು, ಬಟ್ಟಿ ಬದವು ವ್ಯೂ ಪಾಯಿಂಟ್. ಬೇರೆ ಜನ. ಅಪರೂಪದ ಜನ ಅದನ್ನು ಪನ್ನೋಡು. ಎಂಚಿನ ಅಪರೂಪ? ನಮ್ಮ ಕಾ ಕಾ ಲಾಸ್ಟ್ ವ್ಲಾಗ್ ಉಲ್ಲ ನಮ್ಮ. ಲಾಸ್ಟ್ ಎಲ್ಲ ಆಗತ್ತ ಬೇತೆ ಲಾಗಡು ಇಜ್ಜಂಡತ. ಬೇತವು. ಉಲಣಿ ಕೋಡದ ಲಾಗಡು ಇತ್ತಾರೆ. ಫುಲ್. ಹೌದಾ? ಸೌಂಡು. ಓಡೆ ಟೂರ್. ಟೂರ್ ಪೋಯಿನಿ ಮನಾಲಿ, ಮನಾಲಿ, ಮನಾಲಿ ಕಡಪುರ. ಒಂಜಿ ಫೋಟೋ ಪಾಡ್ದಿತ್ತಾರತ್ತ. ಮನಾಲಿ ಕಡಪುರಗೆ ಪೋಯಿನಿ. ಮನಾಲಿಗೆ. ಏ. ಮನಾಲಿ. ಧನು, ಅವೊಂಜಿ ಫೋಟೋ ಪಾಡ್ದಿತ್ತಾರತ್ತ ಗ್ರೂಪ್ ಓ. ಗ್ರೂಪ್. ಗೋಡೆ ಅವು ಬೈಕೆ ಬೈಕೆ. ಬೈಕಿಗೆ ಹೋಗಿದ್ದೆ. ಬೈಕೆದ ಒನಸು. ದಾದಾ ಪುಂಡು ವಾಚ್ ವಾಚ್ ದಾದಾ ಪಿಂಡು ಬೇರೆ ಲಗಡಿ ತೆಗ್ತೀನಿ ವಾಚ್ನ. ಚಿಕ್ಕನ ವಾಚಿ. ಚಿಕ್ಕನ ವಾಚ್ ನೇರ್ ಲಗಡಿ ತೆಗ್ತೀನಿ. ಏನ್ ತೆಗ್ತೀನಿ ಮ್ಯಾಮ್? ಬರತ್ ಚಿಕ್ಕನ. ಅವೇರು ವಾಚ್ ಓಣ್ ಮೇ. ಏರ್ ಲಗಡಿ ತೆಗ್ತೀನಿ, ಏರ್ ಪೋಂದಿತ್ತೀನಿ ಕಡೆಗ್. ಪನ್ನೀರ್ ಇರ್ಪುಂಡ. ಆ? ಪೂರ್ವಿಕ್ ಏರ್ ಪೋಂದಿತ್ತೀನಿ ಅಡೆಗ್. ಮೆಲ್ಲ ಮೆಲ್ಲ ಪೋದು ಬೇರೆ ಬಂತುಂತಿ ನೇರವಳು ಏರು ಚಿಕ್ಕ ಇಜ್ಜಂಡ ತಿರ್ಲಾಡು ಚಿಕ್ಕ ಇಲ್ಲಡ್ ಇಜ್ಜಂಡತ್ತ. ಯಾಪ ಮ್ಯಾ? ಈರತ್ ಚಿಕ್ಕ ಇಲ್ಲೇ ಚಿಕ್ಕ. ನಾನು ಚಿಕ್ಕ. ದಾದಾ. ಔಷಧ. ಸುಧನಾ? ಔಷಧ. ಸುಧಾ ಹೈ ಬರೋದು. ಶುದೇತ. ಸುಧಾ. ಸುಧಾ. ಶುದೆ. ಸುಧಾ ಸುಧಾ. ಇಂದೆಂಚಿನ? ಅವ್ವ. ಹಾ. ಪೊದೆ ಅವಳ ಶುದೇನಾ ಗುಡ್ಡೆ ಮಾ ರ ಮಾಗ ಮಾಗ ಅತ್ತ ಮಗ ಅತ್ತ ಸನ್ಸೆಟ್ ಮರೆಮಾಚಿದ ಸೂರ್ಯ ಓಂಡು ತಿಕ್ಕು ನೆಜ್ಜಿ ಬಲ್ಲನ ತಿಕ್ಕೊಂಡು ಹೆಚ್ಚಿನ ಬಲ್ಲೆನ ಎಂಚಿನ ವರ್ತ ಅಲ್ಲ ಸನ್ಸೆಟ್ ಸನ್ಸೆಟ್ ತೊಳೆ ಸನ್ಸೆಟ್ ಬಾ ಬಲ್ಲೆ ಗಿಡ ತೋಟ ಅಲ್ಲ ಅವಳು ಕಂಗ್ ಐನ ತೋಪ ಇಲ್ಲೇ ಮೂಲ ಮಂಗೆ ಅಲ್ಲ ಅವಳು ಗೋರಿಲ್ಲ ಮೂಲ ಮಂಗೆ ಮಲ್ಲತ್ತು ಮಂಗನಿ ಮಂಗನಿಂದ ಮಾನವ ಬೆಟ್ಟ ಗುಡ್ಡ ನೋಡಿ ನೋಡಿ ಎಷ್ಟು ಚಂದ ಅಲ್ಲ ಎಷ್ಟು ಚಂದ ಬೆಟ್ಟ ಗುಡ್ಡಗಳು. ಹಾಗೆ ಇಲ್ಲಿ ಗಾಡಿಯಲ್ಲಿ ಕಾರಲ್ಲಿ ಕಾರಿನ ಒಳಗಡೆ ಕಾರಿನ ಕಾರಿನ ಒಳಗಡೆ ಒಂದು ದೊಡ್ಡ ಮಂಗ ಮತ್ತು ಸಣ್ಣ ಮಂಗ ಉಂಟು ಕೂತ್ಕೊಂಡಿದೆ. ಶೋಕದ ಬೆಟ್ಟ ಗುಡ್ಡ ಉಂಡು ತುಲೆ. ಚಿಪ್ಪಾರು ಚಿಪ್ಪಾರು ಪ್ರಯುಕ್ತ ಉಂಡುದೆ ಛಲಕ್ ಛಲಕ್ ಮಾಮ ಶಾಲೆ ಉಂಟು ಶಾಲೆ ಮುಪ್ಪ ತಾರೀಕು ಗೊತ್ತಿ ಮುಪ್ಪ ತಾರೀಕು ಉಂಟು. ಚಿಪ್ಪಾರು ವಿಷ್ಣುಮೂರ್ತಿ ದೇವರೇ ಶ್ರೀ ವಿಷ್ಣುಮೂರ್ತಿ ಮಹಾದ್ವಾರ ಚಿಪ್ಪಾರು ಅಲ್ಲ ನವೀನಿ ನವೀನಿ ಅಲ್ಲ ವಿಷ್ಣು ಫ್ರೆಂಡ್ಸ್ ಚಿಪ್ಪಾರದ ಅಲ್ಪ ನಮ್ಮ ಪುಸ್ತಕ ಆಯ್ತು ಪುಷ್ಪರಾಜ್ ನನ್ನ ಕಟ್ಟದ ಮುಗಿತು ಜಬಾ ಅವು ಕಟ್ಟೆರ ಅವಳು ಪಾಡೆ ಉಪ ಅಕ್ಲು ಯಕ್ಷಗಾನದ ಗಾಡಿ ಆಮೇಲೆ ಟ್ರಕ್ ಮೂಲ ದೀದಿತ್ತೇರಿ ಅಕ್ಲು ಅಂಚಿ ಒಗ್ಗನ ನಾರ್ಮಲ್ ಲೆಕ್ಕ ಬೋತೇರಿ ಹೆಂಗ್ ತಿರ್ದಿವಿ ಅಕ್ಲು ಬಾತ ಗಮ್ಮತ್ ಅದು ಪೋನ ಈ ರೀತಿ ಸೀದಾ ತಿರ್ಚಾಪಡೆ ಸರಿ ಅಂತಾರೆ ಅಂತ ಓಕೆ ತಿರ್ಚಾಪಡೆ ಬಾಬಾ ಅವೇ ಹಾಂ ಪುಷ್ಪರಾಜ್ ಬಿದಿರುದ ತಗ್ಗಿದೆಲೆ. ದ್ವಾರ ಮಂತುದಿರಿ ಒಂದು ದ್ವಾರದಲ್ಲ ಬಿದಿರುದವು ಒಂದು ಬೀದುರದ ಬೆದುರುದ ಬಿದಿರುದ ನೆಟ್ಟು ಮಂತಿನ ದ್ವಾರ ಆತಿಜಿ ನಮ್ಮ ತರವಾಡಿ ಇಲ್ಲ ದೂರಡು ತೋಜೊಂದು ಪುನಃ ನಮ್ಮ ತರವಾಡದ ಇಲ್ಲಿ ಆಯ್ತಾ ಸೀದಾ ಅಂಚಿಗೆ ತುಯ್ಯರ ಪೋಂಡ ನಮ್ಮ ಚಿಪ್ಪಾರು ದೇವಸ್ಥಾನ. ಓಕೆ ನಮ್ಮ ಎತ್ಯ ಚಿಪ್ಪಾರು ಕ್ಷೇತ್ರಗಿತ್ಯ ಚಿಪ್ಪಾರು ಬ್ರಹ್ಮಕಲಶದ ಪ್ರಯುಕ್ತ ನಮ್ಮ ಐತೆ ಸೀದಾ ಚಿಪ್ಪಾರ್ಗೆ ಪೋಂದುಲ್ಲ ಜವನೀರ್ ಮಾತ ಸೇರ್ದೇರಿ ಡೆಕೋರೇಷನ್ಸ್ ಪೂರ ಆತಂಡು ಜಿಗ್ಗ ಆತಂಡು ಪ್ರೋಗ್ರಾಮ್ ಆತ ಸ್ಟಾರ್ಟ್ ಆವೊಂದುಂಡು ನನ ನಮ್ಮ ತಗ್ಗೆದೆಲೆ ಪುಷ್ಪರಾಜುಲೆರು ಪುಷ್ಪರಾಜ್ ಪುಷ್ಪರಾಜ್ ತಗ್ಗೆದೆಲೆ ತಗ್ಗೆದೆಲೆ ತುಲೆ ಫುಲ್ ಯವ ಸರಿ ಮಾಯ ಅದು ಜಿಗ್ಗಾತಿರು ಕಂಟ್ರೋಲ್ ಪಾತಿರ್ಲ ಬಾತೇನ ಐತೆ ಅವಳು ಪಕ್ಕಡೆ ಬಾತೇನ ಕೇಳಿ ದಾದಾ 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 ಅಂಚೇರಿ ಇಂಚೇರಿ ಬಾಲು ಬಾಲು ಇಲ್ಲೇನಾ ಲೈನ್ ಇಲ್ಲೇನಾ ಬಾಲು ಬಾಲು ಲೆಪ್ಲೆ ಅವಳು ಬಾಲರಾಜ್ ಎದೂರುಡುಲೆ ಎದೂರುಡುಲೆ ಅತ್ತ ಐದು ಬಾಲು ಬಾಲು ಎಲ್ಲಿದ್ರು ಬರಬೇಕು ಬಾಲು ಎಲ್ಲಿದ್ದಿರ ಬರೀ ಆಟ ಸಾಮಾನು ಇಜ್ಜಿ ಅವು ಬೇತೇನು ಸಾಮಾನ್ ಬೋಡತ್ತ ಬಾಲುಡ ಸಾಮಾನ್ ಇಜ್ಜಿ. ಬಾಲುಡ ಸಾಮಾನ್ ಇಜ್ಜಿ. ಎಂದಿರ್ಲ ಬಾವ ಪುನಿತ್ ಒಲ್ಲೇರು ಪುನಿತ್ ಪುನೀತ್ ಒಂಜ ಮೂಲು ಪೋಡು ಇದನ್ನ ಇನಿ ಬಂದ ವಿ ಎಫ್ ಸಿ ದಕ್ಲೆಗ್ಲ ಬೊಕ್ಕ ಜ್ಯೇಷ್ಠ ರಜಂಚ ಮಾತ ಬಳಸ್ಯಾರ ಮಾತ ಮಾತ ಸ್ವಯಂ ಸೇವಕ ಎಂಗಿನ ಇರೆಗ್ ಇನ್ಚಾರ್ಜ್ ಇನಿ ಎಂಕ್ಲೆಗ್ ಪಾರ್ಕಿಂಗ್ ದ ಎಂಕ್ಲೆಗ್ ಇಂಜಿ ಮಾತ್ರ ಇತ್ತೆ. ಎಂಕ್ಲೆಗ್ ಮುರನೆ ರಿಪೋರ್ಟ್ ಇರಿ. ನಿಕುಲು ಗಾಡಿಗೆ ರಿಕ್ಷಾ ಪಾರ್ಕಿಂಗ್ ಅವಾಯ್ಡ್ ಮಾಡ್ಲಿ ಮಿತ್ ಮಿತ್ಕೊನ ಎಲ್ಲ ಉಂಟದ ಮುರಣಿ ಬಾರಿ ಬೇಗಲಿ ಇರ್ತು ಅಂತ ಬಾರಿ ಮುಗಿಲ್ಲ. ಇತ್ತ ಬಲ ಯಾರು? ನಮ್ಮ ನಾರಾಯಣ ಮೂಲ್ಯರು ಚಿಪ್ಪಾರು ತಜಿಪೆ ಚಿಪ್ಪಾರು ತಜಿಪದ ಗುತ್ತದ ಮೈನ್ ಕೈ ಮಾ ಮಾಮುಗದಾದ ಏನೇಟ್ ವ್ಯವಸ್ಥೆ ಅನ್ಪರೆ incharge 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 ವೆಯ್ಟ್ಲದ್ದಿ ನಮ್ಮ ಪೋಯಿನವು ಮಲ್ತನವು ಓ ಬೇಲೆ ಮಲ್ ಬರವು ನಮ್ಮನೆ ಪೂರ ಅದು. ನಮ್ಮ ಪನ್ನೆ ನಾವು ಪನ್ನೆಕ್ಕೆ ಜೋಕು ಸ್ಪಂದಿಸಬೇಕು ಆತು. ಅವು ಒಂಜಿ ಮರ್ಯಾದೆ. ಬಾರಿ ಶೋಕದ ಒಂಜಿ ಉಗ್ರಾಣ ವ್ಯವಸ್ಥೆ ಮಾತ ಗಾಯ್ಸ್ ಮೂಲು 4000ದ ಕ್ರಾಕ್ಸ್ ಬುಡ್ದು ಬೋಂದುಲ್ಲ. 4000ದ ಕ್ರಾಕ್ಸ್ ಧನುನ ಫ್ಲೈಟ್. 4000 ಕ್ರಾಕ್ಸ್ the ನೆತ್ತ ಮಿತ್ತೆ ಎಂಕಲ್ ಫುಲ್ಲು ಒಂಜಿನ ಕೋಟೆ ಮಾಲ್ತ. ಎಂಕಲ್ ಸರ್ವೈಲೆನ್ಸ್ ರಡ್ಡಿ ಕ್ಯಾಮರಾ ಇಂಚ ದೀತ. ಫುಲ್ ದೀತ. ಸುತ್ತ ಫುಲ್ಲ ಪಾಯರ ಬಲ್ಲಿ ಬಂಡೆ. V F the main ಜನ ಬಿಸಿ ಬಿಸಿ ಬಿಸಿ. ಸರಿ ಮಯ ನಮ್ಮ ನೀರು ತುಲಗೆ. Trade mark, trade mark. ದಾದಾ. ಆವಂದವ. ಆ ಒಂದನ ದೀನಿ. ಆ ಒಂದು ಬಣ್ಣ ಬಿಡುವನೆ ಆ ಒಂದು nothing is impossible. PAN PAN. ಬತ್ತಿನಂಚಿನ ಮಾತ ಭಕ್ತಾಭಿಮಾನಿಗಳಿಗೆ ಚಾ ಕಾಪಿ. ನಿಕುಲು ಬೈದನೆ ಇಕ್ಕಿದ ಚಾ ಕಾಪಿ. ಈ ನಮ್ನೆ ಒಂಜಿ ಉನ್ಮನ್ಪರ ಬಲ್ಯ ಬೇರು. ಓ ಮನ್ಪರಲ್ಲಿ. ಮರ್ಯಾದೆ ಪರ. ಮೊಗಲೇ ಬತ್ತದ ತಿನ್ಬಿದ. ಅವ್ನು ಪೊಗ್ಗೆರ ಚಾ ಉಂಡಿಗೆ ಬರ್ದವ್ರಿಗೆ ಅಂದೆ. ಕೈ ಕೈ ಬುಗಿ ಬಿಡ. ಕೈ ಮುಗಿ. ನಿಕುಲೆಗಂತೂ ಇಜ್ಜಿ ಐಕೆ ಎಂಕುಲ್ ಫಣ್ಣ ಅತೆ ಮಾಗ. ನಿಖಲ ಮುರನ್ ಡ್ಯಾನ್ಸ್ ಬರತ್ತನಿಗೆ ಫುಲ್ಲು ವೈರಲ್ ಆತನಿಗೆ ಡ್ಯಾನ್ಸ್ ಮಾತ ರೂಪಾ ಚಿಪ್ಪಾರ್ ಅವ್ರದ್ದು ಡ್ಯಾನ್ಸ್ ತಿನ್ಪಾನ ಬಲ. ಬಾದೆ. ಪರ್ದು ಅವಳು ದೀತನ ಪರ್ದು ಖರ್ಚು. ಅಲ್ಪ ಅಲ್ಪ ಅವಳು ಅವಳು ಪರ್ದು. There with price. ಸಂಗೀತ ಬೊಕ್ಕ ರಾಗ ಸಂಯೋಜನೆ ಮಂದಿನಾರು ಶ್ರೀ ಸೋದನ್ ಹೆರ್ಮಾಲ್ ಮೊದಲೇ ಕೊಲ್ಲಲು ಮುಖಾಂತರ ಗೌರವಿಸಿನಾರು ಶ್ರೀ ಸಂತೋಷ್ ಸಂತೋಷ್ ವಿಟ್ಲ, ತಬಲಾಡು ಶ್ರೀ ಗೌತಮ್ ಬಿರ್ವ, ಅಂಜನೆ ಕ್ಯಾಮರಾ ಬಂದಿನಾರು ಶ್ರೀ ಬಾತುಕುಲಾಲ B K creation, video ರಂಗ ಕೋರ್ನಾರು ಶ್ರೀ ಬಾಲರಾಜ್ ಚಿಪ್ಪಾರು ನಮ್ಮ ಟಿವಿ, ಪದಕು ರಂಗ ಕೋರ್ನಾರು ಶ್ರೀ ಗುರುರಾಜಿ M B Sairam studio, ಅಂಜನೆ ಮುಂದಕ್ಕೆ ಸಲಹೆ ಸಹಕಾರ ಕೋರ್ನಾರು ಶ್ರೀ ಅಮರನಾಥ್ ಭೂಪಾಡಿಕಲ್, ಶ್ರೀಮತಿ ರೇಣುಕಾ ಕನಿಯೂರು, ಶ್ರೀ ಪುನೀತ್ ಕುಮಾರ್ ಸಿಪ್ಪಾರ್, ಶ್ರೀ ರಂಜಿತ್ ಕುಮಾರ್ ಸಿಪ್ಪಾರ್, ಶ್ರೀ ವಿಶ್ವಾಸ್ ಗೋಂದೆಲ್, ಪುಷ್ಪಾವತಿ ಮಂಗಳೂರು, ಅಂಜನೆ ಶ್ರೀ ಕ್ಷೇತ್ರ ಸೇವಾಡಳಿತ ಅಂಜನೆ ಪಂಡಿನದಕ್ಕೆ ಸವಿಸುರಟು ಅಂಚನೆ ಉಂದೆಟ ಉಂದೆಟ ಕ್ಯಾಮರಾ ಬತ್ತಿನಾರು ಕೊರಲು ತೋಜೈನಾರು ಬಾತುಕುಲಾಲ್ ನಮ್ಮೊಟ್ಟುಗುಲೇರು ಆರ್ಲ ಮಿತ್ತ ಚೌವಡಿಗೆ ಬರ್ತದೆ ಸ್ಮರಣಿಕೆ ಸ್ವೀಕಾರ ಮಾಡ್ಬಾರ್ದು ಕೇಳೋದಿಲ್ಲ. ವಿಡಿಯೋ ರಂಗು ಕೊರದು ನಮ್ಮೊಟ್ಟಿಗೆ ಸಹಕಾರ ಬಂದಿನಾರು ಬಾಲರಾಜ್ ಚಿಪ್ಪಾರು ನಮ್ಮ ಟಿವಿ ಬೇರೆ ಮಿತ್ತ ಮಿತ್ತ ಚಾವಡಿಗೆ ಹೋದು ಸ್ಮರಣಿಕೆ ಸ್ವೀಕಾರ ಮಾಡ್ಬಾರ್ದು ಕೇಳೋದಿಲ್ಲ. ಅಂಚನೆ ಈ ಪೊರ್ಲ ತಂದು ಇದು ಪೊರ್ಲುಡು ಮೂರು ಬರೋದಂಡ ಕಾರಣೀಭೂತರು VFC register Chippar ಉದಯತ ಪರವಾದ ವಿಠಲ್ ತಜಿಪ ಮೇರ್ಲ ಮಿತ್ತರ ಮೇಗ ಹೋದು ಮಾನಾದಿಗೇನೆ ಸ್ವಾಮೀಜಿನ ಕೈಟಿ ಸ್ವೀಕಾರ ಮಾಡ್ಕೊಡೋದಕ್ಕೆ ಅನ್ನೋದಿಲ್ಲ. ಈ ಕವನ ಬರೆಯ ನವೀನ್ ಕುಲಾಲ್ ವೇದಿಕೆಗೆ ಹೋದು ದೇವರ ಸ್ವಾಮಿಗಳ ಸ್ಮರಣಿಕೆ ಬಂದು ವಿನಯ್ ಅಂತಂದ್ರೆ ಸಾಹಿತ್ಯ ಬರೆಯ ನವೀನ್ ಕುಲಾಲ್ ನಮ್ಮ ಚಿಪ್ಪರಿದ್ದಾರೆ. ಅದು ಸ್ವಾಮಿನ ಕೈ ಹಿಡಿದು ಸ್ಮರಣಿಕೆ ಬಂದು ವಿನಯ್ ಅಂತಂದ್ರೆ ಓಕೆ ಗಾಯ್ಸ್, ಫಂಕ್ಷನ್ ಪೂರ ಆಲ್ಮೋಸ್ಟ್ ಆವೊಂದುಂಡು. ಸಾಂಗ್ ರಿಲೀಸ್ ಆಂಡ್ ಸಾಂಗ್ ರಿಲೀಸ್ ಆದ ಬಾರಿ ಶೋಕದೊಂಜಿ ಪ್ರೋಗ್ರಾಮ್ ಆಂಡ್ ಸ್ವಾಮೀಜಿನ ಕೈ ಹಿಡಿದೊಂಜಿ ಒಂಜಿ ಆಶೀರ್ವಾದ ಇತ್ತು ಒಂಜಿ ಭಾಗ್ಯ ನಮಕ್ ತಿಕ್ಕಂಡು. ಸೊ ಇತ್ತ ನನ್ನ ನಾಟಕ ಮಾತ ಸ್ಟಾರ್ಟ್ ಆಯರುಂಡು. ನನ್ನ ವನಸಾವಡು ಎಂಕ್ಲಂಚ ನಮ್ಮ ಪುನೀತ್ ಭಾವನಕ್ಲನ ಇಲ್ಲಡೆ ಬತ್ತ ಅಂಚ ಒಂಜಿ ವಿಸಿಟ್ ಕೊರ್ಕಾಂದು ಅಂಚ ನಮ್ಮ ಪೂರ ನಮ್ಮ ಕೊಳ್ಳೆರು ಚೈತ್ರ ಒಳಗೆ ಬುಲಿಪೇಲೆ ಪೂರಿ ಕೊಳ್ಳೆ ಬುರೋ ಒಂದೇ ಭಯಂಕರ ಬುಲಿಪೇಲೆ ಆತಿ ಬಲ ಪೂರಿಕ ನಮ್ಮ ಪಾತಿರ್ಗ ಬಲ ಯೂಟ್ಯೂಬ್ ಬಲ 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 ಬಲ. ಸೊ ಇತ್ತೆ ರಿಲೀಸ್ ಆದುಂಡು ಚಿಪ್ಪಾರ್ದ ನಂದಲ ಪನ್ಪಿನ ಒಂಜಿ ಭಕ್ತಿಗೀತೆ VFC ಪನ್ಪಿನ ಒಂಜಿ ಯೂಟ್ಯೂಬ್ ಚಾನಲ್ಡ್ ರಿಲೀಸ್ ಆದುಂಡು. VFC Chippar ಅತ್ತಂಡ ಚಿಪ್ಪಾರ್ದ ನಂದಲ ಪಂದು ನಿಕ್ಲು ಯೂಟ್ಯೂಬ್ ಸರ್ಚ್ ಮಲ್ತಾರಂದಂಡ ಸಾಂಗ್ ತಿಕ್ಕೊಂಡು. ಸೊ ಆಯ್ನಾತ ಮಾತೆರ್ಲ ತೂಲೆ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಅಂಚನೆ ಐತ ಕಮೆಂಟ್ಸ್ ಪಾಡ್ಲೆ. ದಾಲ್ ವಿಷಯ ನಾ ಪೂರಿಕ್ ಮೂಲು ಬುಲ್ಪೇಲೆ ಪೂರಿ ಕುಲ್ಲೆ ಬಡಾಪಣಿಗೆ ಬಡಾಪುಣಿಗೆ ಬಲಮೆ ಪಾತಿರ್ಗ ಬಲಮೆ ಬಲೆ ಮಗ ಪೂರ ಬಡವದಲ್ಲ ಬಡವದ ರಡ್ಡು ಬಾಲೆ ಒಂಜಿ ಚೈತ್ರ ಬಾಲೆ ಒಂಜಿ ಪೂರಿಕ್ ಬಾಲೆ. ಅಪಗ ಓಕೆ ಗೈಸ್, ನನ್ನ ಡ್ರಾಮಾ ಸ್ಟಾರ್ಟ್ ಆಪುಂಡು. ಡ್ರಾಮಾದ ವಿಜುವಲ್ ನಮಕ್ ತೋಜಾವಲೆಕ್ಕೆಜ್ಜಿ ಎಡ್ಡೆ ನಾಟಕಗೆ. ಸೊ ನಾಟಕ ತೋದು ನನ್ನ ಬೊಕ್ಕ ಎಂಕ್ಲು ಇಲ್ಲಡೆ ಬೋಪುನು. ಅಪಗ ಸದ್ಯಗೆ ಈ ಲಾಗ್ ಯಾನ್ ಇಡೆಗೆ ಎಂಡ್ ಮಂತೋದಿಲ್ಲ. ನೆಕ್ಸ್ಟ್ ಲಾಗ್ ಇರ್ದಿಗ್ಗ ಆತನ take care, bye bye, see you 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 see guys. You.